ವೀಕ್ಷಕ ಬಂಧುಳೇನು ಮೋಕೆಡು ಎದುಕೊನೊಂದು ಇನಿತ್ತ ವೀಡಿಯೋಡು ತುಳುನಾಡುದ ಒಂಜಿ ವಿಶೇಷವಾಯಿನ ಪರ್ಬ ಕೆಡ್ಡಸದ ಬಗ್ಗೆ ಮಾಹಿತಿನ ಕೊರೊಂದುಲ್ಲೆ. ಕೆಡ್ಡಸ ಪಂಡದಾದ ಕೆಡ್ಡಸ ಆಚರಣದ ಪಿರವುಡು ಇಪ್ಪುನ ಉದ್ದೇಶದಾದ ಮಾತಾ ವಿಚಾರನು ಈ ವಿಡಿಯೋಡು ತೆರಿಪಾದು ಕೊರ್ಪೆ ದಯಮಲ್ತದು ಈ ವಿಡಿಯೋನು ಅಕೇರಿ ಮುಟ್ಟ ತೂದು ನಿಕ್ಲೆನ ಅನಿಸಿಕೆನು ಕಾಮೆಂಟ್ಸ್ ಮಲ್ತದು ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ. ಪೊನ್ನಿ ತಿಂಗೊಳುದ ಅಕೇರಿದ ಮೂಜಿ ದಿನೊಟ್ಟು ಕೆಡ್ಡಸದ ಆಚರಣೆನು ಮಲ್ಪುವೆರು. ಮರ ದೈಕುಳು ತೆಗಳುದು ಮರ ದೈಕುಳೆಗ್ ಹೊಸ ಜೀವ ಬರ್ಪುನ ಈ ಸಮಯಡು ಕೆಡ್ಡಸದ ಆಚರಣೆನು ಮಲ್ಪುವೆರು. ಕೃಷಿ ಪ್ರಧಾನವಾಯಿನ ಈ ತುಳುನಾಡುಡು ಭೂಮಿಗ್ ಅಪ್ಪೆನ ಸ್ಥಾನ ಪಂಡ ಒಂಜಿ ಪೊನ್ನನ ಸ್ಥಾನನು ಕೊರ್ತೆರು. ಭೂಮಿ ಅಪ್ಪೆ ಪಚ್ಚೆ ಪಜ್ರು ತೆಗಳುದು ಹೊಸ ಜೀವ ಬರ್ಪುನ ಈ ಕಾಲನು ತುಳುನಾಡುಡು ಭೂಮಿ ಅಪ್ಪೆ ಪೊನ್ನು ಪೋದು ಪೊಂಜೋವು ಆಪುನ ದಿನ ಪಂಡ ಭೂಮಿ ಅಪ್ಪೆ ಮದಿಮಾಲು ಆಪಿನ ದಿನ ಪಂಡದು ಪನ್ಪೆರು. ಅವೇ ಕ್ರಮಕುಳೆನು ಈ ಪರ್ಬದ ಆಚರಣೆಡ್ಲ ಮಲ್ಪುವೆರು. ಕೆಡ್ಡಸ ಪಂಡ ಅವು ಮೂಜಿ ದಿನ ಆಚರಣೆ ಮಲ್ಪುನ ಪರ್ಬ. ಕೆಡ್ಡಸ, ನಡು ಕೆಡ್ಡಸ ಬೊಕ್ಕ ಕಡೆ ಕೆಡ್ಡಸ ಪಂಡದು ಈ ಪರ್ಬನು ಆಚರಣೆ ಮಲ್ಪುವೆರು. ಕೆಡ್ಡಸ ಇಲ್ಲದ ಪೊಂಜೋವುನಕ್ಲು ಸೇರ್ದು ಮಲ್ಪುನ ಪರ್ಬ. ಕೆಡ್ಡಸದ ಸುರುತಾನಿ ಹಿರಿಯ ಪೊಂಜೋವು ಜಾಲುಗ್ ಅಂಬಿ ಅಡ್ತದು ತುಳಸಿ ಕಟ್ಟೆದಲ್ಪ ಈ ಕೆಡ್ಡಸ ಪರ್ಬದ ಆಚರಣೆಗ್ ಅಟ್ಟನೆ ಮಲ್ಪುವೆರು. ಕಡೆ ಕೆಡ್ಡಸದಾನಿ ಪುಲ್ಯಕಾಂಡೆ ಬೇಗಲಕ್ಕದು ತುಳಸಿ ಕಟ್ಟೆದ ಎದುರು ಅಂಬಿ ನೀರು ತಲ್ತದು ಶುದ್ಧ ಮಲ್ತದು ತುಡರು ಪೊತ್ತಾದದೀದು ಭೂಮಿ ಅಪ್ಪೆ ಮೀದು ಶುದ್ಧ ಆಯರೆ ನೀರು ಮಂಜಲ್ದ ಪೊಡಿ ಸೀಗೆಕಾಯಿದ ಪೊಡಿ ಕುಂಕುಮ ಕನ್ನಡಿ ಬೊಕ್ಕ ಒಂಜಿ ಬರ್ಪನೆನು ಒಂಜಿ ಬಾರದ ಇರೆಟ್ ದೀದು ಪೇರು ಬೊಕ್ಕ ತಾರಾಯ್ದ ಎಣ್ಣೆನು ಭೂಮಿಗ್ ಅರ್ಪಣೆ ಮಲ್ತದು ಉಳಾಯಿ ಬರ್ಪೆರು. ಅವೆಡ್ದು ಬೊಕ್ಕ ಭೂಮಿ ಅಪ್ಪೆ ಮೀದು ಶುದ್ಧ ಹಾದು ಉಳಾಯಿ ಬರ್ಪಲ್ ಪನ್ಪಿನ ನಂಬಿಕೆಡು ದೇವರಿನ ಫೊಟದ ಎದುರು ಒಂಜಿ ಮನೆದೀದು ತುಡರು ಪೊತ್ತಾದದೀದು ಕೊಡಿ ಬಾರೆದ ಇರೆಟ್ ಚೀಪೆದ ಅಡ್ಡೆ ಬೊಕ್ಕ ಬಗೆ ಬಗೆತ ತೆನಸಲೆನು ಬಳಸದು ಬುಳೆ ಸೆಲೆ ಭಾಗ್ಯ ಸಂಪತ್ತನು ಪೊರ್ಲುಡು ಒದಗಾದು ಕೊರಡೊಂದು ನಟ್ಟೊನುವೆರು. ಮಧ್ಯಾಹ್ನ ಕುಟುಂಬದ ಮಾತೆರ್ಲ ಸೇರಿದು ಒಟ್ಟಿಗೆ ಕೆಡ್ಡಸದ ವನಸ್ ಮಲ್ಪುವೆರು. ವಿಶೇಷದಾದ ಪಂಡ ಕೆಡ್ಡಸದ ಮೂಜಿ ದಿನಲ ಕೃಷಿ ಕಾರ್ಯಳು ಒವುಲ ನಡಪುಜಿ. ಈ ಮೂಜಿ ದಿನೊಟ್ಟು ಭೂಮಿಗ್ ಕೊಟ್ಟು ಪಿಕ್ಕಾಸನು ಮುಟ್ಟಾವುಜೇರು. ಕೆಡ್ಡಸ ಪಂಡ ಪೊಂಜೋ ಆಯ್ನ ಭೂಮಿ ಅಪ್ಪೆ ಮೂಜನೆ ದಿನ ಮೀದು ಬತ್ತದು ಶುದ್ಧ ಆಪಿನ ದಿನ ಪನ್ಪಿನ ನಂಬಿಕೆ ಪಿರಕಡ್ದು ಬೈದಿನ. ತುಳುನಾಡದ ವಿಶೇಷ ಆಚರಣೆ ಕೆಡ್ಡಸದ ಬಗ್ಗೆ ಈ ಮಾಹಿತಿ ಇಷ್ಟ ಹಾಂಡ ಈ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ. ನನಲಾತು ಹೊಸ ಮಾಹಿತಿಲೇನು ನನ್ನ ದುಂಬುದ ವಿಡಿಯೋಲೆಡು ತೆರಿಪಾದು ಕೊರ್ಪೆ. ಮಾತಾ ವೀಕ್ಷಕ ಬಂಧುಳೆಗ್ ಉಡಲು ದಿಂಜಿನ ಸೊಲ್ಮೆಲು.